ಮೂಲ್ತುಲೆ ಬಾಬಾ ಶೌರ್ಯ ಮೂಲ್ತುಲೆ ಹಾಯ್ ಮಲ್ಲಿ ಮತ್ತೆ ಹಾಯ್ ಹಾಯ್ ಮತ್ತಲೇಮ್ಮ ಒಂದು ಓಲು ಉಡುಪಿ ಉಡುಪಿಡು ಅಲ್ಪ ಲೈಟ್ ಗಡಿ ಗಡಿ ಬತ್ಕೊಂಡು ಎಂಕುಲು ಉಡುಪಿಡು ಒಂಜಿ ಫುಡ್ ಫೆಸ್ಟಿವಲ್ ಉಲ್ಲ ಏತ್ ರಶ್ ಉಂಡು ತುಲೆ ಅಲ್ಪ ಯಾ ಪಾತ್ರ ನಿಗ್ಲಿಕ್ಕೆ ಏನೊಂದುಂಡ ಇಜ್ಜ ಗೊತ್ತುಜ್ಜೆ ಎಂಕ ಏತ್ ರಶ್ ಉಂಡು ತುಲೆ ಅಲ್ಪ ಅಲ್ಪ ಪೂರ ಫುಡ್ ಸ್ಟಾಲ್ಸ್ ಉಂಡು ಎಂಕ್ಲೆಗ್ ಪೋರೆನೆ ಒಂದಿಜ್ಜಿ ಪಪ್ಪ ಬೊಕ ಅಣ್ಣೆ ಅಲ್ಪ ಉಲ್ಲೆ ರಂಚೆಡ್ ಬಾಬು ಅಮ್ಮ ಯಾನ್ ಒಂಜಡೆ ಉಂತೊಂದ ಮಸ್ತ್ ಜನ ಉಲ್ಲೆರ್ ನೆಡೆ ಅಮ್ಮ ಹಾಯ್ ಬಲ್ಲೆ ಮಾತ್ರ ಬಾಬು ಹಾಯ್ ಬಲ್ಲೆ ಬಾಬಾ ಏ ಶೌರ್ಯ ಮೂಲ್ತಲೆ ಜಜು ಹಾಯ್ ಬಲ್ಲೆ ಓಕೆ ವಿದುಷಿ ಅತಿಥಿ ಅವರಿಗೆ ಬಾಬು ಮಸ್ತ್ ಮಸ್ತಿ ಬಾಬು ಮಸ್ತಿ ಮಾಡ್ಕೊಂಡ್ಲೆ ಬಾಬು ಹಾಯ್ ಬಲ್ಲೆ ಮಾತಾಡಿಲ್ಲ ಹಾಯ್ ಬಲ್ಲೆ ಮಾತಾಡಿಲ್ಲ ಪಪ್ಪ ಏನೋ ಓದಾರ ಎಂಕ ಬರ್ಚಿ ಅಣ್ಣ ಬೊಕ್ಕ ಬಡ್ಡೋಣ್ಣ ಲೈವ್ ಅಣ್ಣ ಬೊಕ್ಕ ಪಪ್ಪ ಹೆಂಗ್ ವರ್ಷ ಚೂರ್ ಬರ್ಪೇನ್ ಬಡ ಟೇಸ್ಟ್ ಅರ್ಜೆಂಟ್ ಇಜ್ಜು ಉಂತಲೇತಾ ಶೌರ್ಯ ತುಲೆ ಅಲ್ಪ ಒಂದು 10 ಇರು